ನಮಸ್ತೆ ಕೈ ಸುಡಲ್ದಿಂಜಿನ ಸೊಲ್ಮೇಲು ಇತ್ತೆ ಬಸ್ಸೆಲ್ಲ ಬರೋದುಂಡು ಯಾನು ಪಿದೆ ಬತ್ತಿ ವಿಡಿಯೋ ಅನ್ಪಕಂಡಾಗ ಬಸ್ಸಗಳ ನಂಜಾಂಡ ಅಂತ ಬಸ್ಸೆಲ್ಲ ಬರೋದುಂಡು ಇನ್ನಿತ್ತ ಟಾಪಿಕ್ ದಾದ ಬಂಡ ಸಾರಿ ಕಲೆಕ್ಷನ್ ತೋಜಾಗ ಬಂದಿದ್ದು ದಾಯಿ ಸಾರಿ ಕಲೆಕ್ಷನ್ ತೋಜ ಬೆಂದು ನಿಕ್ಲೇನು ದಿಪ್ಪರು ಸಾರಿ ಬಂಡ ಮಾತಿರಗ್ಲ ಇಷ್ಟತ್ತ ಸಾರಿ ಕುಂಜೋಕ್ಲಿಗೆ ಮಾಮೂಲಿ ಅದು ಸಾರಿ ಬಂಡ ಮಾತಿರಗ್ಲ ಭಾರಿ ಇಷ್ಟ ಸಾರಿ ಬಂಡ ಅದಕ್ಕೆ ಬನ್ನಿ ಒರೇನು ಡ್ರೆಸ್ಸಿಂಗ್ಸ್ದ ಬಗ್ಗೆ ನಮ್ಮ ಕೀಲದು ಏಪಲ ಪಾತ್ರ ಡ್ರೆಸ್ ಪಣ್ಣ ವಿಷಯಡಾಡು ಅತ್ತು ಬಂಗಾರ ಪಣ್ಣ ವಿಷಯಡ ಊಲ ನಮ್ಮ ಕೀಲದು ಒರೇನು ಏಪುಗಳು ತೂವರ ಬಲ್ಲಿ ಒರಿ ಮೌನ ಇತ್ತ ಪಂಡ ಟ್ಯಾಲೆಂಟ್ ಇಜ್ಜಿಂದ್ಲ ನಮ್ಮ ಎನ್ನೆರಲ ಬಲ್ಲಿ ಒರೇನು ಕೀಲದು ಪಾತಿರಲ ಬಲ್ಲಿ ಮನುಷ್ಯ ಇನಿ ಇತ್ತಲಕ್ಕೆ ಎಲ್ಲ ಇಪ್ಪುಜೆ ಅಂಚ ಚೇಂಜಸ್ ಆವೊಂದು ಪೋದಿಪ್ಪೆ ಕಷ್ಟದಂಚನೆ ಬರೋಂದಿಪ್ಪುನು ಪೋಂದಿಪ್ಪುನು ಸುಖ ಟಿಪ್ಪುನ ಬಾರಿ ಕಡಿಮೆ ಲೈಫನ್ನು ಪಂಡೆ ಅಂಚನೆ ಕಷ್ಟ ಸುಖ ಬರೋಂದು ಪೋಂದು ಇಪ್ಪುಂಡು ಪಂಡ ನೆಮ್ಮದಿ ಡಿಪ್ಪುನ ಬಾರಿ ಕಡಿಮೆ ಪ್ರತಿ ಒರೇನು ಇಲ್ಲಡ್ಲ ಟೆನ್ಷನ್ ಅಂದು ಇಪ್ಪುಂಡೆ ಏನಂಡಲ್ ಟೆನ್ಷನ್ ಇಪ್ಪುನು ಪ್ರಾಬ್ಲಮ್ ಮಾಡು ಟೆನ್ಷನ್ ಆಡೋದು ಅಂಚ ಅಂಚ ಲೈಫ್ ಅಂಚನೆ ನೀನು ಬಂದ್ಪೇರು ಕಷ್ಟ ಬರೋಂದಿಪ್ಪುಂಡು ಪೋಂದಿಪ್ಪುಂಡು ಸುಖಾಲ ಇಪ್ಪುನು ನೆಮ್ಮದಿಲಿ ಇಪ್ಪುನು ಪ್ರತಿ ಒಂಜಿ ಬಗ್ಗೆಲಿ ಇಪ್ಪುನು ಖುಷಿ ವಿಷಯಲಿ ಇಪ್ಪುನು ಬೇಜಾರು ವಿಷಯಲಿ ಇಪ್ಪುನು ದುಃಖಲಿ ಇಪ್ಪುಂಡು ಒಂಜೇಲಕ್ಕೆ ಇಪ್ಪುನ ಬಾರಿ ಕಡಿಮೆನೆ ಲೈಫ್ಡು ಖುಷಿಟ್ಟೆಂದು ಏರಿಪ್ಪಿರು ಡೈಲಿ ಖುಷಿಟ್ಟೆಂದು ಎಂಚಿನಂಡಲ್ ಟೆನ್ಷನ್ ಇಪ್ಪುಂಡೆ ಏನಂಡಲ ಪ್ರಾಬ್ಲಮ್ ಐಕೆ ಬಂದ ಮನುಷ್ಯ ಇನ್ನೊಂದು ಪೂರಾ ಪೇಸ್ ಮಂತಂದು ಬರೋದ್ರೆ ಅಪ್ಪನ ಪ್ರಾಬ್ಲಮ್ ಸಾಲ್ವ್ ಮಂತಂದು ಬರೋಡಪ್ಪುಂಡು ಇದೊಂದೇ ಟೆನ್ಷನ್ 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 ಇಂಥ ಒಂದು ಪಾತಿರ್ಗ ಅಂಚ ಸೀರೆ ಕಲೆಕ್ಷನ್ ತೋಜಾಗಂದು ಇನ್ನಿತ ಟಾಪಿಕ್ ನಿಕ್ಕಿದ ಪೂರ ಸಾರಿ ಪೂರ ಕೇನೊಂದು ಬರ್ಪೇರು ಸಾರಿ ಕೊರ್ಲಿ ಇತ್ತನ ಸೀರೆ ಕೊರ್ಲಿ ಒಂದು ಅಡುಮು ಸತಿ ಬತ್ತೇರು ಎನ್ನ ಸೀರೆ ಒಂಜಿ ಕೊರ್ತೇನೆ ಎರಡು ಸತಿ ಬತ್ತನೆಟ್ಲ ಸಾರಿ ಕೊರ್ತೆ ಉಕ್ಕ ತಿಪ್ಪಿ ಪೂರ ಕೇನೊಂದು ಬರ್ಪುನು ಪೂರ ಜಾಸ್ತಿ ತಿಪ್ಪಿ ಉಂಡ ಅಂಚ ಸೀರೆ ಉಂಡ ಕೇಂದು ಬರ್ಪುನಲ್ಲ ಜಾಸ್ತಿ ನಮ್ಮ ಸೀರೆ ದಾನ ಮಲ್ತಂಡ ನಮ್ಮ ಎಡ್ಡೆಗೆ ಸೀರೆ ಎಡ್ ಏನು ಬೊಕ್ಕರಿಗೆ ದಾನ ಮಲ್ತಂಡ ಎಡ್ಡೆ ಅಪ್ಪನಿಗೆ ನಮಕ್ ಅಂಚ ಒಂಜಿ ಪನ್ಪೇರು ಚಾಲ್ನ ಸೀರೆ ಕೇನೊಂದು ಸೀರೆ ಪೂರ ಇತ್ತಂಡ ಕೊರ್ಪೇನೆ ಎರಡು ಸತಿ ಬತ್ತನೆಟ್ಲ ಸಾರಿ ಕೊಡ್ತೇನೆ ಆ ಪುಂಜೆಗೆ ವರ್ಷಲು ಬರ್ಪುನು ಸಾರಿ ಕೇನೊಂದು ರೇಟ್ ಮಾತು ಇಲ್ಲಾಗ್ಲು ಪೋಪುನು ಸೀರೆ ಉಂಡ ಅಂದು ಕೇನೊಂದು ಸೀರೆ ಮರದಿತ್ತನಾ ಇಂಚಿದಿಲ್ಲ ಸೀರೆ ಅಂದ 50 ರೂಪಾಯಿ ಸಾರಿಗೆ 200 ರೂಪಾಯಿ ಭಾರಿ ಕಡಿಮೆ ಉಂಟು ಸಾರಿ ಲಕ್ಕಡಿ ಲಕ್ಕೆ ಇರಲ್ಲ ಗುಲ್ಲೆ ಅಲ್ಪ ಗುಲ್ಲೆ ಇನ್ನಿ ಸೀರೆ ಕಲೆಕ್ಷನ್ ನೆಂಜಿ ವೀಡಿಯೋ ಮಲ್ಪುಗ ಪಂಡ ಸೀರೆ ಬ್ರೇನ್ ಡ್ರೆಸ್ ಮಾಡ್ಪಾರ ಬರೀತ್ ನಂಜ ಸೀರೆ ಕಲೆಕ್ಷನ್ ಒಂಜಿ ವೀಡಿಯೋ ಮಲ್ಪುಗ ಬಂಡದು ಡಿಸೈಡ್ ಮಲ್ತೆ ಅಂಚ ಸೀರೆ ಕೊನತೀತ ಮಡ್ಪರ ಪೂರ ಉಂಡು ಸೀರೆ ಅಂಚ ಮಡ್ಪುನಾಗ ಸೀರೆ ನಿಕ್ಲ ತೋಜಾಗ ಅಂದು ಬತ್ತೇನು ಏನು ಮದುವೆ ಪೂರ ಪಾರಿತ್ತುಂಡ ಕಾರ್ಯಕ್ರಮ ಪಾರಿತ್ತ ಮಾತ್ರ ಸಾರಿ ಎತ್ತುಂಡು ಹೆಚ್ಚಿನ ವಾರಿ ಕಡಿಮೆ ಅಂಚ ಚೂಡಿದಾರ ಪಡೋದು ನಿಮ್ಮನತ ಅಂಚದು ಬೊಕ್ಕ ಮುರಾಣಿ ಸೀರೆಗೆ ಏನೋ ಬರ್ತಾರೆ ಅರೆ ಮೂಜಿ ಸೀರೆ ಕೊರಿಯೆ ಬೊಕ್ಕ ಮಾಮಿಗೆ ಸೀರೆ ಕೊರ್ಪೇನು ಡೈಲಿ ಬೇಲೆ ಪೋನ ಸೀರೆ ಹೊತ್ತುನದ ಅಂಚ ಹಸ್ಬೆಂಡ್ ಎರ್ಪೇರು ಹೊರತಿತ್ತಿನ ಸೀರೆ ಬೊಕ್ಕರ ಪೂಜಿ ಮದುವೆ ಪೋಣ ಕೂಡ ಒಂಜಿ ಬೇತೇನೆ ಅವಡೊಂದು ಪಾಪ ಅರೆಗ್ಲ ದಾಯ ಬಂಗ ಕೊರ್ಪುನು ಅಂಚ ಏಪಲ ಎತ್ತೊಂಜಿ ಮಂಡ ಮೀಶೋ ಜಾಸ್ತಿ ಸಾರಿ ಎತ್ತೊಂಡೆ ಪರ್ಚೇಸ್ ಮಾಡ್ಪುನು ಪೂರ ಪಂಡ ನಮಕ್ ಚೀಪ್ ರೇಟ್ದಲ್ಲಿ ಉಂಡು ಜಾಸ್ತಿ ರೇಟ್ದಲ್ಲಿ ಉಂಡು ಅಂಚ ಅಂಗಡ್ಲ ದೆತೋನು ತಿಂದಿಜ್ಜಿ ದೆತೋನ್ಬೆ ಸಾರಿ ಬೊಕ್ಕ ಸೀರೆ ಪೂರ ದಾನ ಮಲ್ತಿನ ನಮಕ್ ಎಡ್ಡೆಗೆ ಮಸ್ತ್ ಅಂಚ ಏರ್ಲ ಕೇನೊಂದು ಬತ್ತೇರ್ನ ಸೀರೆ ಕೊರ್ಲಿ ಅಂದಂಡ ಸೀರೆ ಪಂಡ ಹೊರ ತುತ್ತಿನ ಸೀರೆ ಕೊರ್ರ ಮನಸ್ಸಿಪ್ಪುಜಿ ಅಂಡಲ ಕೆಲಸ ಅಂತ ಕೊರಡಪ್ಪ ಕೈ ಸುಂಜಿ ಸಾರಿ ತೋಜಂದು ಹೋಪೇನ್ ನಿಂಚುಂಡು ಸಾರಿ ಎಂಕ್ ಹಸ್ಬೆಂಡ್ ನಿಕ್ಷದಪ್ಪ ಕೊರ್ತೀನಿ ಸಾರಿ ಒಂದು ಇಂಚುಂಡು ಚಿಂಚ ಬಳೆ ಬತ್ತಿನ ಉಂಡು ಇಂಚ ಡಿಸೈನ್ ಬರು ಉಂಟು ಇಂಚುಂಡು ಗೋಲ್ಡನ್ ಕಲರ್ಡ್ ರವಕ್ಕೆಲ್ಲ ಈ ಕಲರ್ ಇತ್ತು ರವಕ್ಕೆ ಹಾಪುಜಿ ದುಂಬು ಸಪ್ಪುರ ಇತ್ತೆ ತೋರತ್ತ ರವಕ್ಕೆನೇ ಬರ್ಪುಜಿ ಅಂಚ ಸೀರೆ ಸೋಕುಂಡು ಕುಂತಲಿ ಇಂಚುಂಡು ಸಾರಿ ಅಪ್ಪಗೆ ಏನು ಕುಂದಿಯ ಸಾರಿ ಆ ಒಂದು ಪುಲ್ಲೆ ತೊಂಪೋದಿ ತಂದು ಹಸ್ಬೆಂಡ್ ಶೋಕುಂಡು ಸಾರಿ ಸ್ಮೂತ್ ಉಂಡು ಸಾರಿ ಅಪ್ಪ ತುತ್ತೋಲಿ ಅಂಚೆ ಮರ್ತು ಪೂರ ದಿಯರುಂಡು ಗೋಡ್ರೇಜ್ ಪೂರ ಗಜಿ ಬಿಜಿ ಆಗ್ತದೆ ಡ್ರೆಸ್ ಜೊಕಾನ್ ಬಂಡಿದ್ದು ಸೀರೆದಂದು ತೋರಪ್ಪುಂಡೆ ಎಲ್ಲು ಫುಲ್ಲು ಬೊಕ್ಕ ಸೀರೆ ಮರ್ತಿಕ್ಕ ಒಂದು ಬೆದ್ರಡ್ದೆ ತೊಂದ್ರೆ ಮಿಗ್ದಿ ಡ್ರೆಸ್ ಅಂಗಡಿ ಇತ್ತೋಲು ಅಪ್ಪಾಗ ಹೊಲ್ತಿರ್ದು ಕೊನಪಾದನು ಸೀರೆ ಇಂಚೆ ಉಂಡು ಒಂದುಲ ಸ್ಮೂತ್ ಉಂಡು ಅಲ್ಲೇ ಕಲರ್ ಚಾಯ್ಸ್ ಮಲ್ದನು ಮಿಗ್ದಿ ತೋರದಾಕ್ಲಿಕ್ಕೆ ಸಪ್ರ ಸ್ಮೂತ್ ಸೀರೆ ಲಾಯ್ಕ್ ಹೋಗಿ ಹೊಂಟಲ್ಲ ಜಾರೆ ಆಲ್ ಪತ್ತು ಕೊರ್ದಿತ್ತೋಲು ಆಡ ಕೊನಾರ ಬಂದಿತ್ತೇನು ಸಾರಿ ಪೂರ ಡ್ರೆಸ್ ಪೂರ ಮಲ್ತೀರುಂಡು
ಅಂಜದು ಉಂಟು ಈ ಅರ್ಜೆಂಟ್ ಮಲ್ಪುಜಿ ಅಲ್ಲ ಒಂದು ಸಿರಿಂಚೆ ಉಂಡು ಏ ಮಾಪು ಹೈ ಅನ್ಯ ಮಲ್ಪುಜಿ ಇಡಬಲ್ಲ ಈ ಮುಲ್ದುಲ ಇಡಬಲ್ಲ ಎಕಡೆ ಏನು ಬನ್ನಿ ಅನ ಇಡಬಲ್ಲ ಚಕ್ ಸೀರೆ ಮಿತ್ತು ಬೋರ್ಜಿಯಾ ಬುಡಪೆ ಪಿಂಕನ್ನು ತುಳಿ ತಿಂಚಿರು ಒಂಜಿ ಎಲ್ಲ ಕುಲ್ಲು ಬರೋ ಚಿಂಚೆ ಒಂಜಿಂಚೆ ಉಂಡು ಸಾರಿ ಲಿಂಚನ್ ಸಾರಿ ಶೋಕುಂಡು ಒಂದಲ್ಲ ಸ್ಮೂತ್ ಉಂಡು ಸಾರಿ ರಪ್ಪ ತುತ್ತರಪ್ಪು ಜಾಸ್ತಿ ಕಾಸ್ಟ್ ರೇಟ್ ಎತ್ತನಲ್ಲ ಬಲ್ಲಿ ಸಾರಿ ನಮ್ಮ ಒಂಜಿಗಲ್ಲಿಗೆ ತುತ್ತನೆ ಗಾತ್ರ ರೇಟ್ ಕೊರಡತ್ತೆ ಗೈಸ್ ಅಂಚ ಒಂದು ಬರಣಿ ಪರ್ಚೇಸ್ ಮಾಡ್ತೀನಿ ಮೀಶೋಡು ಅಪ್ಪಿ ಅಂಚಿಡು ಬಲ್ಲ ಪಪ್ಪು ಅಲ್ಲು ಒಂದು ಮೀಶೋಡು ಮರನ್ ತರಪಾಯಿನಿ ಇಂದುಲ ಶೋಕುಂಡು ಸ್ಮೂತ್ ಉಂಡು ಸಾರಿ ಎಂಕ್ ಸ್ಮೂತ್ ಸಾರಿ ಇಷ್ಟ ಪೂರ ಮರ್ತಿಯರುಂಡು ಇಂಚ ಪೂರ ಗಜಿಬಿಜಿ ಒಂದುಲ ಮೀಶೋಡ್ ದೆತ್ತಂದು ನಾ ಸಾರಿ ಲಿಂಚ ಪೂರ ಉಂಡು ಅಲ್ಲಿ ಮನಿ ಬತ್ತಿ ಲಿಂಚ ಒಂದು ಸಾರಿ ಇಂಕ್ ಇಷ್ಟ ಉಂಡು ಏತ್ 500 ರೂಪಾಯಿ ಕೊಡ್ತೇನೆ ಇಕ್ಕ ಸಾರಿಗೆ ಲಿಂಚ ಉಂಡು ಲಿಂಚ ಕಾಯಿ ಮನಿ ಮತ್ತಿನ ಮಣಿ ಉಂಡು ಸ್ಮೂತ್ ಉಂಡು ಸಾರಿನ ಶೋಕ್ ಉಂಟು ತುತ್ತರು ಪುರ ಲಾಯ್ಕ್ ಉಂಟುಂಡು ಮೆದಲೆ ಈಗ ನೀರಿಗೆ ಪುರ ಶೋಕ್ ಉಂಟುಂಡು ನಮ್ಮ ಸಾರಿ ತನ ಶೋಕ್ ಉಂಟುಂಡು ಮಸ್ತ್ ಏನನ್ಸತಿ ಏನಪ್ಪ ಸಾರಿದವರವರ ಅರ್ಜೆಂಟ್ ತೊಂಡು ಅಮ್ಮೂಲು ದಪ್ಪ ಸೀರೆಂಡ ಪಕ್ಕ ಮೆದಲು ಬತ್ತರ್ಲ ನಮಕ್ ಹಾಪುಜಿ ಅಂಚದು ಇಲ್ಲಿ ಒಂದುಲ ಸ್ಮೂತ್ ಸೀರೆ ಒಂದು ತುತ್ತುಜ್ಜಿ ಒರಣನ ತುತ್ತುದೆ ಪೂಜೆಗೆ ಇದಕ್ಕೆ ತುತ್ತುಜ್ಜಿ ಅಂಚೆನೆ ಉಂಡು ಶೋಕ್ ಉಂಡು ಸಾರಿಲ ನೆಕ್ಸ್ಟ್ 300 ರೂಪಾಯಿ ಕೊಡ್ತೇನೆ ಇಲ್ಲಿ ಸಾರಿ ಸಖತ್ತುಂಟು ಓ ಇರೋಲ್ ಗುಲ್ಲೆ ಒಂದೊಂದು ಸಾರಿ ಇಂಚೆ ಉಂಡು ಮಂಜಲ್ ಒಂದುಲ ಸ್ಮೂತ್ ಉಂಡು ಸಾರಿ ತುತ್ತರ ಪುರ ಲಾಯ್ಕಪ್ ನಮಕ್ ಬೇಗ ತುತ್ತುಲಕ್ಕನೆ ಸೀರೆ ಎತ್ತನು ರಪ ತುಲಿ ಒಂದು ಸಾರಿ ಇಂಚೆ ಉಂಡು ಒಂದು ಮದ್ವೆದ ಡಿಬ್ಬನದ ಸಾರಿ ಇಲ್ಲಾಡ್ದು ಎತ್ತು ಕೊಡ್ತನು ಅಲ್ಲ ಇಂಚೆ ಉಂಡು ಪುರ ಗೊಂಡೆ ಪುರ ಕುಲ್ಲದುಂಡು ಒಂದೊಂತೆ ದಪ್ಪ ಉಂಡು ತುತ್ತರ ಪುರ ಒರ್ತಿಗೆ ಬಾರಿ ಕಷ್ಟ ಮೆದಲೆ ಬತ್ತಾರೆ ಪಂಚ ತುತ್ತು ಜಾನ ಒರಾಣಿ ತುತ್ತುನ ಸಾರಿ ಪುರ ಒಂದು ಪುರ ತುತ್ತು ಜಾನ ಲಿಂಚೋಂಡು ನೆಟ್ಟು ಪುರ ಶೈನಿಂಗ್ ಹೊರ ತುತ್ತಿನ ಸಾರಿ ಇಪ್ಪುಂಡು ಜಾಸ್ತಿ ಅದು ಕಡಿಮೆ ಅಂತ ಪೋಪು ಜಿಂದಿಜ್ಜಿ ಕಾರ್ಯಕ್ರಮ ಪೋಪೆ ಅರ್ಜೆಂಟ್ ಅಂಡ ಚೂಡಿದಾರ ಜಾಸ್ತಿ ಪಡ್ದು ಅದಂಚ ಹಬ್ಬುಂಡು ಒಂದು ಸೀರೆ ಇಂಚಂಡು ಒಂದು ಮನೆ ತೂತುದೇನೆ ಮದಿಮೆದಪ್ಪಗ ಹಸ್ಬೆಂಡ್ ನೆರಪೇರು ನೀ ಕೊರತಿತ್ತಿರ ಸೀರೆ ಬೊಕ್ಕರ ಪೂಜೆ ಮಕ್ಕರ ಪೋನ ಮದುವೆ ಪೋನ ಬೇತನೆ ಸಾರಿ ಅವಡೊಂದು ನಿಜ ಒಂದು ಸಾರಿಗೆ 7 ರೂಪಾಯಿಂದ ಇಲ್ಲಿ ಕಮೆಂಟ್ ತೆರಿಪಾಡು ಗೈಸ್ ಒಂದೇನ ದಾರೆ ಸೀರೆ ದಪ್ಪ ಬಂಡ ದಪ್ಪ ಸಾರಿ ಒಂದು ತುತ್ತುದೇನ ಮೆಗ್ದಿನ ಮದ್ದಪ್ಪಗ ದಾರೆ ಸೀರೆ ತುತ್ತೊಡಿಗೆ ಆತ ತುತ್ತುದ ಸೀರೆ ಲೆಂಚೆ ಉಂಡು ನೆಕ್ 7 ರೂಪಾಯಿಂದ ಕಮೆಂಟ್ ತೆರಿಪುಲು ಏರು ಕರೆಕ್ಟ್ ಉತ್ತರ ಕೊರ್ಪರ್ತು ಗೈಸ್ ಲಿಂಚಂಡು ನೆತ್ತಲ ರವಕ್ಕೆ ಆಪುಜಿ ಅಪ್ಪಗ ಸಪುರಿತ್ತೆ ಮದ್ದಪ್ಪಗ ಈತ ತೋರ ಆಯ್ತನದ ಚೈತ ಪುರ ರವಕ್ಕೆ ಪುರ ಆಪುಜಿ ಒಂದು ಸಾರಿ ಇಂಚ ಉಂಡು ಒಂದಲ್ಲ ಸ್ಮೂತ್ ಉಂಡು ತುತ್ತರ ಲಾಯ್ಕ ಒಂದಲ್ಲ ಮೀಶೋಡು ತನ್ನ ಸಾರಿ ಒಂದು ತೂತರತ್ತೆ ಮುರಾಣಿ ತೂತುದನು ಒಂದು ಮದ್ಮೆದೆ ತನ್ನ ಸಾರಿ ಒಂದಲ್ಲ ಸ್ಮೂತ್ ಉಂಡು ಸಾರಿ ಶೋಕ್ ಉಂಡು ಮಾತ್ರ ನಮಕ್ ಮರಿ 2 ಬೇಗ ನುಂಗು ನಮಗೆ ಸಾರಿ ಇದೆ ತಂಡ ಅಪ್ಪ ನಿಜಂಡ ನಿರ್ಕಜ ಬತ್ತು ನಂಚ ಶೋಕ್ದ ಡ್ರೆಸ್ ಲಂಚನೆ ಪಿಂಕ್ ಕಲರ್ ಜಾಸ್ತಿ ಸಾರಿ ಇಪ್ಪು ಪಿಂಕ್ ಬಣ್ಣ ಮಸ್ತ್ ಇಷ್ಟ ಆಗಲಿ ನಿಂಚ ಅಂದುಂಡು ಒಂದಲ್ಲ ಸ್ಮೂತ್ ಉಂಡು ಸಾರಿ ಒಂಜಿ ರವಕ್ಕೆ ನೆಟ್ಟು ಇದೊಂದು ಬೈಕ್ದ ಸೀರೆದ ರವಕ್ಕೆ ಈತ ಚೂರು ಪೊಲ್ಲದೀನಿ ಈತ 300 ರೂಪಾಯಿ ಕೊಡ್ತಾವ ಇತ್ತ ಏನು ಒದ್ದಂಡ ಯಾನು ಎಂಬ್ರಾಯ್ಡಿ ಮಲ್ಪದ ಪೊಲ್ಲವನು ಬಾರಿ ಕಡಿಮೆ ಕಂಡ ರೆಡಿಮೇಡ್ ತಿಕ್ಕುನಿತ್ತೆ ಮೀಶೋಡು ಅಂದ್ರೆ ಇಟ್ಟೆ ಪರ್ಚೇಸ್ ಮಲ್ಮ ಜಾಸ್ತಿ ನೆಕ್ 300 ರೂಪಾಯಿ ಕೊರ್ಪುನ ಐಕ್ 3-4 ರೂಪಾಯಿ ಕೊರ್ಪುನ ಐಕ್ 100 ರೂಪಾಯಿ ಮಲ್ಪಡ ಡಬ್ಬಲ್ ಪುಡ್ದು ಬೈ ಮುಟ್ಟಿ ಏತು ಬೆನೋಡು ಏತು ಬಂಗ ಬರುಡು
ನಮ್ಮ ಒಂಜಿಗಾಲಿಗೆಲ್ಲೈ 3000 ರೂಪಾಯಿ 4000 ರೂಪಾಯಿ ರಾಕೆ ಹೊಲದ ಖರ್ಚು ಮಲ್ಪ ಗೈಸ್ ರೆಡ್ ಮೀಶೋಡ್ ಕಡಿಮೆ ಇದೆ ಎಂಬ್ರಾಯ್ಡ್ ಇತ್ತು ನಾವು ರವಾಕಿಲ್ ಪುರ ತಿಕ್ಕು 300 ರೂಪಾಯಿಗೆ 400 ರೂಪಾಯಿಗೆ 500 ರೂಪಾಯಿ ಪುರ ಕಮ್ಮಿ ಕಮ್ಮಿ ತಿಕ್ಕು ಎಂಬ್ರಾಯ್ಡ್ ಪುರ ಪೊಲ್ಲನೆಕ್ ಪನ್ನೆ ರೇಟ್ ಕೊಡಪ್ಪ 9,000 ಅಂಚ ಒಕ್ಕಡ ವೇಸ್ಟ್ ಒಂಜಿಗಲ್ಗೆ ರವಾಕೆ ಆತು ದುಡ್ಡು ಕೊಡ್ದು ಪೊಲ್ಲಾಡತ್ತ ಫುಲ್ ವೇಸ್ಟ್ 100 ರೂಪಾಯಿ ಬಂಗ ಬರಡು 50 ಬಂಗ ಬರಡು ಬಾ ದುಂಬುಡು ಬುಡ್ದು ಆ ಬೆಗರ್ ಸಿಂಟಿದು ಇದು ಬಂಗಾಂಡ ಬಂಗ ನಾ ಖರ್ಚು ಮನ್ಪರ್ ಸ್ಲಾಬ್ ನೀರು ದಕ್ಕನಿ 1 ರೂಪಾಯಿ ಇಲ್ಲ ಖರ್ಚು ಮನ್ಪರೆ ನಂಚ ಒಂದು ಸಾರಿ ಇಂಚು ಉಂಡು ಒಂದು ಡಾರೆ ಹಿಡಿದೆ ತಂದು ಸಾರಿ ಇದೆ ಪೊರ್ಚಿ ಇಂಚಿಡ್ ಬಲ ಇಡೆ ಬಲ ಈ ಮುಲ್ತುಲ ನಮಗೆ ವೀಡಿಯೋ ಮೇಲೆ ಬರೀ ಪೂಜೆ ಒಂದು ಸಾರಿ ಇಂಚು ಉಂಡು ಸ್ಮೂತ್ ಉಂಡು ತುತ್ತರ ಪುರ ವಾಯ್ಕೊಂಡ ಸಾರಿ ತುತ್ತನಾಗ ಶೋಕ್ ತೋಜುಂಡು ಇಂಜ ಡಿಮ್ಮು ತೋಜುಂಡಲ್ಲ ತುತ್ತನಾಗ ಶೈಲ್ ತೋಜುಂಡು ಸಾರಿ ಮಾಗೆ ಪೂರ ಗಜಿಬಿಜಿ ಮಲ್ತೊಂದುಲ್ಲಿ ಅವು ಪೂರ ಮೀಶೋದ ತಂದಲ್ಲ ಮೀಶೋದ ತಂದು ಕಾರ್ಲಾಡ್ದೆ ತಂದನು ಒಂದು ಬೈಕೆ ದಪ್ಪಗ ಮಾಪ ಸೀರೆ ಆವಡಿತ್ತು ನಂಚ ಅದೇ ತಂದನ ಸಾರಿ ಒಂದು ಶೋಕ್ ಉಂಡು ತುತ್ತರ ಚೂರು ದಪ್ಪ ಉಂಡು ಸೀರೆ ಮೆದಲ ಪುರ ಶೋಕ್ದು ಉಂಟುಂಡು ನೆಕ್ಕೇತು 600 ರೂಪಾಯಿ ಕೊಡ್ತೆ ಇದು ಸೀರೆ ಮಾತ್ರ ಭಾರಿ ಶೋಕ್ ಉಂಡು ಮಾತೆಲ್ಲ ಗೆಣಂತೀರು ಹೊಲ್ದೆ ತಂದು ಬಾರ್ಲ ಹಾಕೊಂಡು ಒಂದು ಮುಂದೇನ ಬಯಕೆದ ಸಾರಿ ಇಂಚು ಉಂಟು ಅನ್ನ ಭಾಷೆ ನಾಪನೊಂದಿಲ್ಲಿ ಒಂದು ಸಾರಿ ತುದು ರವಕೆರ ಬಲ್ಲಜ್ಜಿ ಹೊಸತ್ತು ಕೊನತೀತನ ಮಾತ್ರ ಇಂಚು ಉಂಟು ಸೀರೆ ದೂರಳ ಪಾರತ್ ರವಕ್ಕೆ ಬೊಲ್ಲಾರಪ್ಪನತ್ತಂದು ಬೊಲ್ಲಜ್ಜಿ ಒಂದಂತೆ ದಪ್ಪುಂಡು ಸೀರೆ ಮಾಮಿ ಗಿಫ್ಟ್ ಕೊಡ್ತೀನಿ ನಿಂಗೆ ಪರ್ಬದಪ್ಪ ಗಿಫ್ಟ್ ಕೊಡ್ತೀನಿ ಒಂದು ಮಡ್ಪರುಂಡಪ್ಪು ಇಪ್ಪಡು ಮಡ್ಪುಗ ಒಂದು ಸಾರಿ ಇಂಚು ಉಂಡು ಗೈ ಸುಂದರ ಸ್ಮೂತ್ ಉಂಡು ಸಾರಿ ಸುಂದರ ಕಾರ್ಲಾಡ್ದೆ ಲೈಕ್ ಉಂಡು ಸಾರಿ ಈ ಮನಿ ಪಂದ ಕುಲ್ಲಿಯ ಏಯ್ ಕುಲ್ಲು ಒಂದು ಸಾರಿ ಇಂಚು ಉಂಡು ಒಂದು ನಿಕ್ಷದ ಸಾರಿಯನ್ನ ಅಪ್ಪೆಲ್ಲ ಹಿಡ್ದು ಕೊಡ್ತಾನ ಸಾರಿ ಒಂದು ನಿಕ್ಷೆದ ಇಂಚು ಉಂಡು ದುಂಪುರ ಇಂಚನೆ ಜಾಸ್ತಿ ಆಯ್ತು ಐತೆ ಪುರ ಇಂಚದ ಪುರ ಏರು ನಿಕ್ಷೆಗೆ ಸಾರಿ ತುತ್ತು ಬೇರೆ ಒಂದು ಸಾರಿ ಇಂಚು ಉಂಡು ಮೆಗ್ದಿ ಬೆತ್ತಡ ಡ್ರೆಸ್ ಅಂಗಡಿ ಇತ್ತಲ್ಲ ಅಲ್ತು ತರ್ಪದ್ನ ಸಾರಿ ಒಂದು ಅಂಡ ಕಮ್ಮಿ ತಿಕ್ಕೊಂಡು ಬಂದಿತ್ತು ಒಂಚ ಅಲ್ತು ತರ್ಪಡ್ನ ಸಾರಿ ಒಂದು ಸ್ಮೂತ್ ಉಂಡು ಸಾರಿ ತುತ್ತ ನಂಗೆ ಶೋಕ್ ತೋಜುಂಡು ಒಂದು ಸಾರಿ ಇಂಚು ಉಂಟು ಇಂಚು ಉಂಟು ಸಾರಿ ತುತ್ತು ಜನವರಲ್ಲ ಸಾರಿ ತುತ್ತು ಶೋಕ್ ಉಂಡು ಸಾರಿ ಒಂದುಲ್ಲ ಒಂದೊಂದು ಪ್ಯಾನ್ಸ್ ರೀತಿದ್ದು ಸಾರಿ ಇಂಚ ಉಂಟು ಒಂದುಲ ಸಾರಿ ಹೊರಳ ತುತ್ತುದು ಜಾನ ಒಣತ್ತದು ಪೊಲ್ಲ ದೀಪ ಮಾತ ತುತ್ತರ ಟೈಮ್ ಇಪ್ಪುಜಿ ಒಂದುಲ ಮೀಶೋಡ್ದು ತಂದ ಸಾರಿ ಒಂದು ಅವತ್ತು ಒಂದು ತುತ್ತದೆ ತುತ್ತ ನಂಗೆ ಶೋಕ್ ತೋಜುಂಡು ಸ್ಮೂತ್ ಉಂಡು ಸಾರಿ ಅದುಲಿ ಭಾರಿ ಶೋಕ್ ಉಂಡು ಸಾರಿ ಇಂಚ ಉಂಡು ನೆಕ್ಕಲೇತು 300 ರೂಪಾಯಿ ಕೊಡ್ತೆ ಸಾರಿಗೆ ತುತ್ತನ ಪುರ ಸ್ಟೈಲ್ ತೋಜುಡು ಅಪ್ಪುರ ಶೋಕ್ ತೋಜುಂಡು ಒಂದು ತೋಜದತ್ತೆ ಮಗ ಸ್ಮರಣಿದೆ ತೊಂದಿನ ಸಾರಿ ಇಂಚ ಉಂಡು ಸಾರಿ ಶೋಕ್ ಉಂಡು ಒಂದು ಸಾರಿ ತೂತದೆ ಒಂದೊಂದು ಸಾರಿ ಇಂಚ ಉಂಡು ಶೋಕ್ ಉಂಡು ಒಂದೆಲ್ಲ ಸಾರಿ ಒಂಜಿ ಪುಂಡಿ ಆಪುಂಡು ಸಾರಿ ತೋರದಕ್ಲೆ ಪುರ ಬೆಸ್ಟ್ ತೋಜುಂಡು ತೋರದಕ್ಲೆ ಮಸ್ತ್ ದಪ್ಪ ಸಾರಿ ಎಲ್ಲ ತುತ್ತಾರೆ ಅಲ್ಲಿ ಬೊಕ್ಕಲ ತೋರ ಜಾಸ್ತಿ ತೋಜುಂಡು ಪಕ್ಕ ಸೆಕೆ ತಪ್ಪಕ್ಕೆ ಪುರ ತೋರದಕ್ಲೆ ದಪ್ಪ ಸೇರಿ ತುತ್ತರಲ್ಲ ಅಲ್ಲಿ ಬೊಕ್ಕಲ ಜಾಸ್ತಿ ತೋರೋಜುಂಡು ತೆಲು ತುತ್ತುಂಡ ಶೋಕು ತೋಜುಂಡು ಜರಿ ಸೀರೆ
ದಪ್ಪಟ್ಟು ಸೀರೆ ಉಂಡತೆ ತೋರದ ತುತ್ತುಂಡಲ್ಲ ಬೊಕ್ಕಲ ಜಾಸ್ತಿ ತೋರಣೆ ತೋಜು ಸ್ಮೂತ್ ಸೀರೆ ತುತ್ತುಂಡ ಶೋಕ್ ತೋಜುನು ಅಂತ ಆತ ತೋರ ತೋಜ ಗೈಸ್ ಯಾನಂಚ ಮೆಗ್ಜಾಡ್ರಿ ತೋರತ ಸಪ್ರದ ಸ್ಮೂತ್ ಸಾರಿ ತುತ್ತುಲ ತೆಲುಪುದ ಸಾರಿ ತುತ್ತುಲ ಬಂತಿರು ಸೀರೆದ ಕಲೆಕ್ಷನ್ ನಿತ್ತ ಸೀರೆದ ಕಲೆಕ್ಷನ್ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಇಂಚನೆ ಒಂಜಿ ಎಡ್ಡೆ ಕಂಟೆಂಟ್ ವಾಡ್ಗ ನಿಕ್ಲೆಗ್ ಒಂಜಿ ಏಪಲ ಅಡಿಗೆದ ಕುಕ್ಕಿಂಗ್ ತುದು ಬೋ ಬೇಜಾರಾದಿಪ್ಪು ಇಂಚನೆ ಏಪಲ ಕುಕ್ಕಿಂಗ್ ದಾನಿ ವಿಡಿಯೋ ಅಂದು ಚೂರು ಚೇಂಜಸ್ ಮಲ್ಪುಗಂದು ಇಂಚು ಬರೀ ವಿಡಿಯೋ ಮಲ್ತಂದಿಲ್ಲ ಗೈಸ್ ಹಾಯ್ ಮಲ್ಪು ಲೈಕ್ ಮಲ್ಪ್ಲೇನು ಸೀರೆಗೆ ಲೈಕ್ ಮಲ್ಪಡಿಗೆ ನಮಗಕ್ಕೆ ಎನ್ನ ದಾರ ಸೀರೆಗೆ ಏತ್ ರೂಪಾಯಿಂದ ಕರೆಕ್ಟ್ ಉತ್ತರ ಗೊರಪ ಅಂತ ಗೈಸ್